ಸಮಸ್ತ ತುಳು ನಾಟಕ ಪ್ರೇಮಿಗಳಿಗೆ ಲಯನ್ ಕಿಶೋರ್ ಡಿ ಶೆಟ್ಟಿ ಮಗ ನಮಸ್ಕಾರ. ಬಾರಿ ಒಂಜಿ ಎಡ್ಡೆ ಕೆಲಸನು ನಮ್ಮನೆ ಆಯ್ನ ಶಾಂಭವಿ ಕಲಾವಿದರು ಸಾನೂರು ನಕ್ಕು ಒಂಜಿ ಬಾರಿ ಶೋಕದ ಒಂಜಿ ಪ್ರಯತ್ನ ಮಾಡ್ತಿದ್ದೇವೆ. ಈ ಕೊರೋನಾ ಬಂದಿನ ಒಂಜಿ ಮಹಾಮಾರಿದ ವಿರುದ್ಧ ಕೆಲಸ ಮಾಡ್ಕೊಂಡಂಚಿನ ಒಂಜಿ ಡಾಕ್ಟರ್ ನಕ್ಲಾವಲಿ ನರ್ಸ್ ನಕ್ಲಾವಲಿ ಟೋಟಲಿ ಅಕ್ಲೆ ನಮ್ಮ ಕೊರೋನಾ ವಾರಿಯರ್ಸ್ ಪಂಪ ಅಕ್ಕನ ಬಗ್ಗೆ ಒಂಜಿ ಬಾರಿ ಶೋಕದ ಒಂಜಿ ಟೆಲಿಫಿಲ್ಮನ್ನು ಉಸಿರು ಬಂದಿನ ಒಂಜಿ ಟೆಲಿಫಿಲ್ಮನ್ನು ಇನಿ ಅಕ್ಕಳು ಇಂಕಾಯ್ತ ಒಂದೇನು ತೋಜಾರೆ ಬಾರಿ ಶೋಕಡು ಮೂಡ್ದು ಬೈದಿನಿ ನಿಜವಾದ್ಲ ಮಸ್ತಿಗೆ ಜನಗಳು ಕೆಲಸ ಮಾಡ್ತಿದ್ದೇವೆ ಇಜ್ಜಿ ಮಾಡ್ತ ಇನ್ನೂ ಒಂಜಿ ಪ್ರಯತ್ನ ಬಾರಿ ಶೋಕಡು ಒಂಜಿ ಮೂಡ್ದು ಬೈದಿನಿ ಮಾತೆಲ್ಲ ಒಂದೇನು ತೂದು ಅಕ್ಳಿಗೆ ನಮ್ಮ ಬೆಳಿತ ಹಂಗೊಡ ದಯಪಂಡ ಒಂಜಿ ಎಲ್ಲಿಯ ತಂಡ ನಾಟಕದ ವಿಷಯ ಇತ್ತಾತನೇ ಬುರಿ ಒಂದು ಬೈದಿನ ಒಂಜಿ ತಂಡ ಮಸ್ತ್ ಎಡ್ಡೆ ನಾಟಕ ನಕಲು ಕೊರೊಂದುಲ್ಲೇರು ನಾಟಕದ ವಿಷಯ ಆವಡು ಈ ಒಂಜಿ ಟೆಲಿಫಿಲ್ಮ್ ವಿಷಯ ಆವಡು ಮಾತೆಗಳ ನಮ್ಮ ನಮ್ಮ ನಮರ್ದಾಪಿನ ಒಂಜಿ ಸಹಾಯನ ಅಕ್ಳಿಗೆ ಮಲ್ಪುಗ ಅವೆನ್ ತೂದು ಅಕ್ಳಿಗೆ ಬೆಳಿತ ಹಣ್ಣು ಪುರ್ಕ ಅವೆನ್ ನಿಗಳು ಆಯ್ನಾತ್ ಫೇಸ್ಬುಕ್ ಲೈವ್ ತುಲೆ ಬಕಾಯನ್ನ ಶೇರ್ ಮಾಡ್ತದೆ ಅಕ್ಕನ ತಂಡ ಒಂಜಿ ತುಳು ನಾಟಕ ರಂಗೋಡು ಒಂಜಿ ಎಡ್ಡಾದ ಶಾಂಭವಿ ಕಲಾವಿದರು ಸಾನೂರು ಬಂದ್ರೆ ಒಂಜಿ ತಂಡ ಎಡ್ಡೆ ರೀತಿಯಲ್ಲಿ ಮೂರ್ದು ಬರಡು ಪಡೆದು ಯಾನ ಕಲಾ ಸರಸ್ವತಿ ಶಾರದೆ ನಟ್ಟೊಂದು ಏನೋ ಬಾತಿನ ಮುಗಿಪಾಯ. ಜೈ ಹಿಂದ್, ಜೈ ಕರ್ನಾಟಕ.